ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಇಂಚೋಣ ಮಾತೆಲ್ಲ ತುಲೆ ಮನುಷ್ಯಗೆ ಪ್ರತಿ ಊರಿಯಾಗಲ ಒಂಜಿ ಬೇಲೆ ಬೋಡೇ ಬೋಡು ಕೆಲವು ಸರ್ತಿ ಇಂಚ ಅಂದ್ಪಂಡ ಕೆಲವು ಜನಕ್ಕಳ ಮುಖಾಂತರವಾದ ಕೆಲವೊಂಜಿ ಬೇಲೆ ನಮಕ್ ತಿಕ್ಕೊಂಡು ಕೆಲವೊಂಜಿ ಇಂಚ ಅಂದ್ಪಂಡ ನಮಕ್ ನೋಟಿಫಿಕೇಶನ್ ಬರ್ಪುಂಡು ಪಂಡ ಕೆಲವು ಪೇಪರ್ ಡಾವಡ್ ಅತ್ನಂಡ ಮೈಲ್ ಮುಖಾಂತರ ಅತ್ನಂಡ ನಾನಾ ರೀತಿ ಪೂರ ನಮಕ್ ಬೇಲೆದ ಮಾಹಿತಿ ತಿಕ್ಕೊಂಡು ಸೊ ಇನ್ನಿಯೋನಿ ಏನೊಂಜಿ ರಡ್ಡು ಮೂಜಿ ಬೇಲೆದ ಮಾಹಿತಿ ದೇತೊಂದು ಬರ್ತದೆ ಅವು ಇಂಚಿನಂದು ಪಂಡ ನಾವು ಯಾನಿತೆ ಆಲ್ರೆಡಿ ಎನ್ನ ಬೇಲೆಗೆ ಬರಂದುತ್ತೆ ಪಂಡ ಎನ್ನ ಸೈಟ್ಗೆ ಈ ಒಂಜಿ ಸೈಟ್ಗೆ ಬರಂದುಪ್ಪನ ಸಂದರ್ಭಡು ಪಂಡ ಅವಳೆ ಆಸ್ಪಾಸ್ ಪೂರ ಸುಮಾರು ಫ್ಯಾಕ್ಟ್ರಿಗಳುಲ್ಲ ಪಂಡ ಕೆಲವು ಪ್ರೊಡಕ್ಷನ್ ಆಪನವು ಐಕಿಪುರ ಕೆಲವೊಂಜಿ ಸೈಟ್ ಪಂಡ ಸೈಟ್ಗೆ ಹೆಲ್ಪರ್ನಾಗಲೇ ಬೋಡಿತ್ತು ಪಂಡ ಕೆಲವು ವೇಕೆನ್ಸಿಗಳು ಪೂರ ಆಯ್ತು ಖಾಲಿಯಾದುಂಡು ಪಂಡ ಆಗ್ಲೇ ಬೋರ್ಡ್ ಪಾಡ್ತಾರೆ ವಾಂಟೆಡ್ ಮಾಡೋದು ಬೋರ್ಡ್ ಪಾಡ್ತಾರೆ ಸೊ ಅಂಚಿನ ಒಂಜಿ ಕೆಲವು ಒಂಜಿ ರಡ್ಡು ಮೂಜಿ ವಾಂಟೆಡ್ ದೆತ್ತೊಂದು ಬರ್ತದೆ ಸೊ ನಿಗ್ಲು ವೀಡಿಯೋ ತೂಳೆ ಪಂಡ ನಿಗ್ಲೆ ಕರೆಕ್ಟ್ ಅದು ಆ ಒಂಜಿ ನಂಬರ್ ಐಟ್ ಉಂಡು ಆ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪಳೆ ಸೊ ನಿಗ್ಲೆ ಪಾತಿರ್ಲೆ ಕೆಲಸ ನಿಗ್ಲೆ ಖಂಡಿತ ಬದಲ ನಿಗ್ಲೆ ಒಲ ಇಷ್ಟ ಅಂಡುತ್ತನ ಐಕ್ ಟ್ರೈ ಮನ್ಪಳಿ ಪಂಡ ಈ ಏರಿಯಾ ಬರ್ತದೆ ಓಲ್ ಪಂಡ ಬೆಂಗಳೂರು ಪೀನ್ಯ ಪನ್ಪಣ ಒಂಜಿ ಏರಿಯಾಡ್ ಸೊ ಮುಲ್ಪ ಕೆಲವು ಫ್ಯಾಕ್ಟ್ರಿ ಪೂರ ಕೆಲವು ಹೆಲ್ಪರ್ನಾಗ್ಲಿ ಬುಕ್ಕ ಕೆಲವು ಎಲೆಕ್ಟ್ರಿಷಿಯನ್ ಆಗ್ಲಿ ನಾನಾ ರೀತಿಯ ಕೆಲವು ಗಾರ್ಮೆಂಟ್ಸ್ ಪೂರ ಬೇಲೆ ಉಂಡು ಸೊ ನಿಗ್ಲು ಒಂಜಿ ನೀಟಾದ ಒಂಜಿ ವಿಡಿಯೋನ ಪೂರ ತೂಳೆ ಅಪ್ಪ ನಿಗ್ಲೆ ಖಂಡಿತ ಬದಲಾಯಿನ ಮಾಹಿತಿ ತಿಕ್ಕೊಂಡು ತೀರತ ಫ್ರೆಂಡ್ಸ್ ಇತ್ತ ಒಂಜಿ ರಡ್ಡು ಮೂಜಿ ವಿಡಿಯೋನು ನಿಗ್ಲು ತೂದುಪ್ಪರು ಪಂಡ ಎಂಚಿನ ಪುರ ಬೇಲೆ ಉಂಡು ಪಂಡದು ನಿಗ್ಲೆ ಒಂಜಿ ವೇಳೆ ಇಂಟ್ರೆಸ್ಟ್ ಉತ್ತಂಡ ಈ ಒಂಜಿ ಐಟುತ್ತಿನ ನಂಬರ್ಗೆ ನಿಗ್ಲು ಲೆಪ್ಪಲೆ ನಿಗ್ಲೆ ಖಂಡಿತ ಬದಲ ಬೇಲೆ ತಿಕ್ಕು ಒಂಜಿ ವೇಳೆ ಬೇಲೆ ತಿಕ್ಕು ಜನ ಖಂಡಿತ ಬದಲ ಒಂಜಿ ನಮಕು ಮಾಹಿತಿ ತಿಕ್ಕೊಂಡು ಕೆಲವು ಸರ್ತಿ ನಮ್ಮದು ಆಯ್ತು ಮನ್ಪಂಡ ಇಂಚಿನ ಪುರ ಮಾಹಿತಿ ನಮ್ಮ ಪಡೆಯರ ಸಿಕ್ಕಪಷ್ಟ ಕಷ್ಟಪಡಪ್ಪ ಕೆಲವೊಂಜಿ ಇಂಚು ಒಪ್ಪುಡು ಪಂಡ ನಮಕು ಕೆಲಸ ಉಂಡು ಪನ್ಪೆರಿ ಕೆಲವು ಅವು ಫ್ರಾಡ್ ಆದುಕೊಂಡು ಸೊ ಅಂದುಕೊಂಡ ಇಂಚಂದು ಪಂಡ ನಿಜವಾದಲ ಆ ಒಂಜಿ ಫ್ಯಾಕ್ಟ್ರಿದ ಎದುರುಗಡೆನೆ ಆಗ್ಲು ವಾಂಟೆಡ್ ಪನ್ಪಣ ಸ್ಟಿಕ್ಕರ್ ಪಾಡ್ದುತ್ತೇರು ಸೊ ಐನು ಯಾನ್ ವಿಡಿಯೋ ಮಲ್ತೆ ಸೊ ನಿಗ್ಲೆ ಒಂಜಿ ವೇಳೆ ಅವು ಉಪಕಾರ ಆದುತ್ತುಂಡ ಸೊ ಈ ಒಂಜಿ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಕಂಟೆಂಟ್ ಜೊತೆಗೆ ಬರ್ತದಪ್ಪ. ಬಾಯ್.